ಸ್ವಾಮಿ ಸಾರಾಲ ಭಟ್ಟದ ಜಡ ನಮ್ಮ ರಾಜ್ಯಡೆ ರಾಜ್ಯಭಾರ ಮತ್ತೊಂದು ಬತ್ತನಂಚನ ಒಡೆ ಹಿಮಾಲಿಂಗೇಶ್ವರ ದೇವರ ಸಾನ್ನಿಧ್ಯ ಗುತ್ತಾಡದ ಗಾದೆ, ಮಹಾಗಣಪತಿ ದೇವರ ಚಿತ್ತೊಂದನವಾರಿಗೆ ಮತ್ತೊಂದು ಸದಾಶಿವ ದೇವರ ಸಾನ್ನಿಧ್ಯದ ನೆನಪು ಮತ್ತೊಂದು ಸಾನ್ನಿಧ್ಯ ಪ್ರಕಾರವಾದ ಜಲಾದಿ ಗಟ್ಟಪ್ಪ ಉಳ್ಳಾಲ್ದಿನ ಸಾನ್ನಿಧ್ಯಕ್ಕೂ ಪುಟ್ಟಿನ ಪಾಡೊಂದು ನಾಗಬ್ರಹ್ಮ ದೇವರ ಚಿತ್ತೊಂದನವಾರಿಗೆ ಮತ್ತೊಂದು ಮೂಲ ಕುಟುಂಬದ ನಾಗದೇವಿಯರನ್ನ ತರುತ್ತೊಂದಿಲ್ಲ ಮತ್ತೊಂದು ಸರತ ನಾಗದೇವಿಯನ್ನ ಮತ್ತೊಂದು ಮತ್ತೊಂದು ಕೊಲ್ಲರ ಮುಖಾಮಿಕೆ ಮಾನಘಟ್ಟ ಮಹಾದೇವಿನ ಅಧಿಕಾರದ ಮುದಿ ಒಂದು ಬೋಳರಮ್ಮ ಕುದುರಳ ಮಾಳಕೆಡು ಬೆಮ್ಮೆರಡು ಒಂದನೆ ಮತ್ತೊಂದು ಏಳು ಗುಡಿ ಮಮ್ಮೆನ ಸಾರುತ್ತಿರುವುದು ಮುದಿ ಒಂದು ರಮ್ಮೆರ್ ವೈದ್ಯರ ಸುರಿಯದ ಪುರಪ್ಪು ತರಡ ತಗ್ಗಾದೆ ಐವರ್ ಕಾಡಿಗೆ ಏಳುವರೆ ಸೀಟಲು ವರಿ ಕುಮಾರನಂದ ಬಂತೊಂದು ಸಾಹಿತ್ಯ ಪ್ರಕಾರವಾದ ನೆಲೆಯಾದ ಬತ್ತರಂಚರ ಗ್ರಾಮ ದೀವಾದ ಮೇರೆದ ಬತ್ತರಂಚರ ಸ್ವೈದ್ಯನಾಥ್ಯ ಜಾರಂದ ಜುಮಾದಿ ಜುಮಾದಿ ಬಂಟರ ಸಾರಿತ್ತಿರುವುದು ಮುದಿ ಒಂದು ಕರಣೇಕಾಂತೊಂದು ಭದ್ರ ಬಪ್ಪುರಾಧಿಕಾರಣ ವಾರಿಗೆ ಮತ್ತೊಂದು ಕುಟುಂಬದ ಶಕ್ತಿಲ ನೀ ಪೊರ್ತುಗಳಿಗೆ ಭಕ್ತಿಪೂರಕವಾದ ನೆಲವಾರಿಗೆ ಮತ್ತೊಂದು ಸಣಸಾಣಿತ್ತೊಳು ಮೇಲೆ ಭದ್ರ ಸರ್ವಧರ್ಮ ದೇವತೆಲ್ಲ ಭಕ್ತಿಪೂರಕವಾದ ನೆಲವಾರಿಗೆ ಮತ್ತೊಂದು ಧರ್ಮ ಚಾವಟ ನೆಲೆಯಾದ ಭದ್ರ ಮಾಯದಪ್ಪೆ ಮಂತ್ರ ಮುಟ್ಟಿನ ಬಲಾಬಲಿಕೆನ ತುಂಬುದಿ ಒಂದು ಕಾಲದ ಮನ್ನದ ತನುಮದ್ದೊಡು ಆರಾಧನೆ ಮತ್ತೊಂದು ಭತ್ರ ಕಾಲೇಶ್ವರಿ ಪುರ ಪುರಪುಡು ದಾಣ ಮತ್ತೊಂದು ಭತ್ರ ಸಾರಾಲ ಭಟ್ಟದ ಜಡ ನೂಲುಪಾಡು ತಂತ್ರದಾರ ಗುತ್ತು ಬಡಸ್ತಾರ ಬರ್ಕೆ ಬಾಮನಿನ ಕುಲಕೋಟಿ ಸಂಸಾರ ತನುಮದ್ದೊಡು ಆರಾಧನೆ ಮತ್ತೊಂದು ಭತ್ರ ಸಾರಾಲ ಭಟ್ಟದ ಜಡ ತೆರೆದಕ್ಕಾದ ಮಲ್ಪುರ ಭಕ್ತಿದ ಪ್ರಾರ್ಥನಪ್ಪ ಧರ್ಮತ್ರವನ್ನು ಪುಣ್ಯತ್ರ ಖ್ಯಾತಿತ್ರ ದೈವ ಭಕ್ತಿತ್ರ ಸಂಸಾರ ಮದ್ದೊಡು ಏನಿಕಾರಡು ಗಜಗೂರ್ತು ನಿಜಾತ ಮಲ್ಪುನಿಗಲವಾಗಿ ವೇದಾಂಡಲ ಬತ್ತಿಂಚಿನ ಅಜ್ಜನ ಇತ್ತಿಂಚಿನ ಬಡಲನ ಆರಾಧನೆ ಮತ್ತು ಭಕ್ತರ ಪೊರ್ತುಗಳಿಗೆ ಇನಿತಾದ ದಿನಮಾಲಿ ಬಿಟ್ಟುಗದಾದನ ತುಡನ ಪರ್ಪದ ತನುಮತ್ತೇಳು ಉದಿ ಉದಿಪನಾದ ಪರ್ಪರಂಜನ ಮಾಮಲ್ಲ ಪರ್ವದ ದಿನ ಇಂತಾದ ದಿನಮಾಲಿ ಬಿಟ್ಟುಗ ಅಮಾವಾಸ್ಯೆ ಪರ್ಪರಂಜನ ಪೊರ್ತುಗಳಿಗೆ ಕತ್ತಲೆಗರೆದು ಬಲ್ಪುರು ತೋಜಾವರಂಜನ ಸಮಯ ಸಂದರ್ಭ ಅಂಚಿತ್ತಿನ ತನುಮತ್ತೊಡಿ ಕಾಲದ ಮನ್ನಡು ಒಳ್ಳೆದ ಬಲ್ಪಾದಿ ಮೆನ್ಕೊಂದು ಮತ್ತಿರಂಜನ ಪೊರ್ತುಗಳಿಗೆ ಬಂಗಾರಡು ಕೆಂಪಾತ್ರ ಕೆಂಪುಡು ಬಂಗಾರಾತಿರಂಜನ ಬಂಗಾರಾತಿರಂಜನ ಪೊರ್ತುಗಳಿಗೆ ಅನ್ನಲ್ಲ ಹಲವಾರು ಕಡೆ ಕೆಲವಾರು ಮುಚ್ಚಲು ನಿರ್ಮಾಣ ಮತ್ತೊಂದು ಮಾತ್ರ ಮಾಮಲ್ಲಜ್ಜಿ ಅಂಚಿತ್ತಿನ ತನುಮತ್ತೇಳು ಕುತ್ತಾರ ಮೂಲ ಬಲಬರಂಜನ ಪುರಪುಡು ತಾಳೆ ಮತ್ತೊಂದು ದಾದನ ಹಲವಾರು ಕಡೆ ಕೆಲವಾರು ಮುಚ್ಚಲು ನಿರ್ಮಾಣ ಮತ್ತೊಂದು ಈ ಮನ್ನದ ತನುಮತ್ತೇಳು ಆರಾಧನೆ ಕತ್ತು ನೋಡು ಪನ್ಪರಂಜನ ಅಪೇಕ್ಷೆ ಒಂಜಿ ಪಟ್ಟು ಕೊಟ್ಟೆಡು ದೊಡ್ಡ ಏಳು ಕೊಟ್ಟೆಡು ಬೆಳೆತೊಂದು ಬತ್ತರಂಜನ ಪೊರ್ತುಗಳಿಗೆ ಅನ್ನಲ್ಲ ಪುಟಿನಂಚಿನ ಸಮಯ ತಂದರಡು ಅಪ್ಪಮ್ಮನ ಕಳೆಬಂದು ಬತ್ತರ ಪೊರ್ತುಗಳಿಗೆ ಸೆಟಿನಾಯಕ ತೆನ್ಕಾಯ ರಾಜ್ಯ ಬಾಳಿನಾಯಕ ಬೆಳಕಾಯ ರಾಜ್ಯ ಬರಬರ ಪೊರ್ತುಗಳಿಗೆ ಕುತ್ತಾರ ಮಲೋಡು ಏಳು ಕಲ್ಲನ ನಿರ್ಮಾಣ ಮತ್ತೊಂದ ಎನ್ಮ ಕಲ್ಲದ ಮದಿಪುರು ಮದಿಪೊಂದು ಬತ್ತರ ಪೊರ್ತುಗಳಿಗೆ ಕಿಂತ ಒಳ್ಳಾಯ ಬಿರಿವೊಳ್ಳಾಯನ ಅಧಿಕಾರದ ಮುದಿ ಬಂದು ಒರಿಬಂಜಂದಾಯನ ಅಧಿಕಾರ ನೆನವಾರಿಗೆ ಬಂತೊಂದು ಅಪ್ಪೆ ಕೊರಪಲ್ಲ ಧರ್ಮನ ಬತ್ತೊಂದು ಸಂಸಾರದ ಮನ ಭಕ್ತಿಗೆ ಮನ ಮೆಚ್ಚೊಂದು ಆಕಾಶ ಉಡ್ತಿನ ವಚದ ಮಾತೊಳ ಗ್ರಾಮದೇವರನ ಗ್ರಾಮದೀವಲೆನ ಪರಿವಾಶಕ್ತಿಯ ವಾರಿಗೆ ಬಂತೊಲ್ಲೆ ಆಕಾಶ ಬಿಡ್ಲೆ ಭೂಮಿ ಡಾವಲ್ಲೆ ಭೂಮಿ ಬಿಡ್ಲೆ ನಿಗಲ ಬಡೈಕಲ್ಲಡಾವಲ್ಲೆ ಬಡೈಕಲ್ಲು ಬಳ್ಳೆ ಪತ್ತೆರ ವಜ್ರ ಪೂವರಿಟಲ್ಲೆ ಪತ್ತೆರ ವಜ್ರ ಪೂವರಿ ಬಿಡಿ ಪತ್ತು ಈ ಪೊರ್ತುಗಳಿಗೆ 13 ಬತ್ತಾಜ್.